ಕಮೆಂಟ್ ಬರ್ತದೆ ಅವನಿಗೆ. 1,000 ಮಾಲೆ ಪಟಾಕಿ. 1,000 ಮಾಲೆ ಪಟಾಕಿ. ಫ್ರೆಂಡ್ಸ್ ನಿಗಲು 4,000ಕ್ಕೂ ಏ ಪಾಂಡಲ ಒಂಜಿ ತೊಟ್ಟೆ ಪಟಾಕಿ ಕಂತೀರ. ಫ್ರೆಂಡ್ಸ್ ಯಾನ್ ಪಂದಿತ್ತ ದೀಪಾವಳಿಗೆ ಬರ್ಪೇಪಂತ ಯಾನಿನಿ ಬೈದೆ. ಬೆಲ್ಟೇ ಹಾಕ್ಲಿಲ್ಲ ಮಾರು. ಹರೇ ರಾಮ ಹರೇ ಕೃಷ್ಣ. ನಿಂಗೆ ಪೂರಕೆಗಳ ಗೊತ್ತಿಪ್ಪು ಎನ್ನಕ್ಕ ಬಂತಿತ್ತೇರೆ ದೀಪಾವಳಿಗೆ ಬರ್ಪ ಅಂತ ಎಂಕುಲಿತ್ತಾಕೆ ಪಿಕಪ್ ಅಂಪರೆಗೆ ಏನ್ ಬೇತನ್ನೆ ಮ್ಯಾಂಗ್ಳೂರುಗ್ಲ ಪೋಂತುಲ್ಲ ಅಂಚೆನೆ ಪಟಾಕಿ ಕೊನರೆಗ್ಲ ಪೋಂತುಲ್ಲ ಎಂಕುಲು ಪ್ರತಿ ವರ್ಷಲ ಮಂಜಾಟ ಕ್ರ್ಯಾಕರ್ಸ್ ತಂಪುನು ಐಕ್ ಬಂಡ ಅಲ್ತ ಕ್ರ್ಯಾಕರ್ಸ್ ಬುರ ಮಸ್ತ್ ಎಡ್ಡೆಪ್ಪುನು ಅಂಚೆನೆ ಎಂಕುಲಿ ಎನ್ನ ಅಕ್ಕನ ಪಿಕಪ್ ಬಂಪರೆಗ್ಲ ಪೋಂತುಲ್ಲ ಏನ್ ಬೇತನ್ನೆ. ಸೊ ಫ್ರೆಂಡ್ಸ್ ಎಂಕುಲಿತ್ತೆ ಪಡುಬಿದ್ರಿ ಮ್ಯಾಂಗ್ಳೂರು ಪೋಂತುಲ್ಲ ಪಡುಬಿದ್ರಿ ಟಾಲ್ಗೇಟ್ ಸಿಕ್ಕನ್ನ ಅರ್ಧ ಮ್ಯಾಂಗ್ಳೂರು ಎನ್ನ ಅಕ್ಕ ಸಿಕ್ಕುವೇರು. ಎಂಕುಲು ಲಾಸ್ಟ್ ಇಯರ್ ದೀಪಾವಳಿ ಸೆಲೆಬ್ರೇಟ್ ಅಂತಿದ್ದಾರೆ ಐಕ್ ಬನ್ನಕ್ಕೆ ನಾ ಪಪ್ಪ ತೀರ್ಪೋತಿದ್ದೇವೆ ಸೊ ಎಂಕುಲಿತ್ತೆ ಪೋಯ್ ಸತ್ತಿ ದೀಪಾವಳಿ ಸೆಲೆಬ್ರೇಟ್ ಅಂತಿತ್ತ ಇನ್ನಿ ಒಂದು ಸೆಕೆಂಡ್ ಇಯರ್ ಸೆಲೆಬ್ರೇಟ್ ಅನ್ನ ಹೊಸತಿಲ್ಲ. ಸೊ ಎಂಕುಲು ಏತಾಯ್ತು ಕ್ರ್ಯಾಕರ್ಸ್ ಗೆಟಪ್ ಜಾರ ಕ್ರ್ಯಾಕರ್ಸ್ ಗೆಟಪ್ ಕಸ್ತು ಕಬಲೆ. ತೂಲೆ ಫ್ರೆಂಡ್ಸ್ ಎಂಕುಲಿತ್ತೆ ಕುಡ್ಲ ನಲ್ಲ ಬೈದ ಇತ್ತೆಂಕುಲ್ ಕೂಲೂರು ಉಡ್ಡುಲ್ಲ ಇಟ್ಟ ತೂಲೆಗರ ಫ್ರೆಂಡ್ ಮುಂಚಿನ ಟ್ರಾಫಿಕ್ ಮೂಲು ಅಕ್ಕ ಮೂಲೆ ಎಂಟುವೆರಂತ ಪಂತೇರು ಫ್ರೆಂಡ್ಸ್ ನನ್ನೆ ನಾಡೊಂಟುಲ್ಲೆ ಅಕ್ಕ ಓಲುಲ್ಲೆ ಮೂಲ್ ಬತ್ತೇರು ಸುಲೆ ಅಕ್ಕ ತೂಲೆ ಫ್ರೆಂಡ್ಸ್ ಬರಂಟುಲ್ಲೆ ಬಲ್ಪುನ ರನ್ನಿಂಗ್ ರೇಸ್. Oh my God, Ishwarai. Hi. Hey, hi. Hi. Hi friends, batte yan pane. Hi friends, yan batte. Yan ದೀಪಾವಳಿಗೆ ಹೊಡೆಗೆ ಪೋಯಿ ಕ್ರ್ಯಾಕರ್ ಶಾಪ್ ಇತ್ತೇನೆ. ನಿಂಕೆನ ಕರೆ 10,000 ಬಜೆಟ್ ಉಂಡತ್ತೆ ಅಂದ ಓಕೆನಾ ಕಾಲಿ ನಿನ್ನಲ್ಲೇ ತಂಪುವಾರೆ ಅಲ್ತೆ ದೀತು ದೂರ ಎಂಕುಲ್ ಬರೋಡ ನಿಕ್ ಬಸ್ ಬರ್ರೆ ಪೆಟ್ರೋಲ್ 10,000 ಖರ್ಚಾತ ನಿಡೆ ಬರ್ರೆಗೆ ಎಂಕೆಗ್ 10,000 ಖರ್ಚಾತ್ನು ಫ್ರೆಂಡ್ಸ್ ಇಡೆ ಬರ್ರೆಗೆ. ಫ್ರೆಂಡ್ಸ್ ಯಾನ್ ಪಂದಿತ್ತ ದೀಪಾವಳಿಗೆ ಬರ್ಪೇಪಂತ ಯಾನಿನಿ ಬೈದೆ. ಸೊ ಏನನ್ನ ಪಿಕಪ್ ಮಲ್ಪರೆ ಮಂಗ್ಳೂರು ಮುಟ್ಟ ಬೈದೇರು. ಮಂಗ್ಳೂರ್ದು ಕ್ರ್ಯಾಕರ್ಸ್ ಪಟಾಕಿ ಪೂರ ತೊಂದ್ರೆ ಉಂಡು. ಇತ್ತೆ ನಾನು ಬೆಲ್ಟೇ ಹಾಕ್ಲಿಲ್ಲ ಮಾರು. ಸೀಟ್ ಬೆಲ್ಟ್ ಹಾಕ್ಲಿಲ್ಲ. ಆಯ್ತಾ ಹೋಯ್ ಬಲೆ ಅಂದ್ ಇತ್ತೆ ದುಂಗು ಪಟಾಕಿದ ಶಾಪ್ ಉಂಡು ಅಲ್ಪ ಪೋಯಿ ನಮ್ಮ ಪಟಾಕಿ ಕೆತ್ತಂತ ಅಂದು ಮಾರೆ ಹೊಸ ಚಪ್ಪಲ್ ಹೊಸ ಚಡ್ಡಿ ಹೊಸ ಡ್ರೆಸ್ ಪೂರ ಹೊಸತ್ತು. ಬ್ಲಾಕ್ ಆಗಿದೆ ಬ್ಲಾಕ್ ಎಲ್ಲ ಮಗ ಎಂಕುಲು ವರ್ಷ ಎಂಕುಲು ಮಂಜುನಾಥ್ ಕ್ರ್ಯಾಕರ್ಸ್ ಅಲ್ಪನೆ ಪೋಪುನ
ಪಟಾಕಿಗೆ ತೊಂದ್ರೆ. ಪಟಾಕಿಗೆ ತೊಂದ್ರೆಗೆ ಗಟ್ಟಿ ಮಾತಾಡು. ಈ ಸತಿ ಆಫರ್ ಪೂರ ಉಂಡಿಗೆ. ಈ ಸರ್ತಿ ಮಾತ್ರ ಹತ್ತು ವರ್ಷಲ ಅಂಚನೆ ಉಂಡು ಆಫರ್ಸ್ ಇಪ್ಪುಂಡು ಅಂದ ನಮಕ್ ಗೂಡ್ ದೀಪ ಗೆತ್ತ ನೋಡು. ಅಂದು ಗೂಡು ದೀಪ ಗೆತ್ತಂತ ಗುಡ್ಡು ದೀಪ ಅಂತ ಗೂಡ್ ದೀಪ. ಗೂಡು ದೀಪನೇ ಪಣ್ ಹೇಳಿದ್ ನಾನು. ಸರಿ ಅಲ್ಲ ಇತ್ತು ಬ್ಯಾನರ್. ಅದಿರ್ಲಿ ಮಿಗ್ಗಿಯಾಗಿ ಬಡ್ದು ಬಿಡುತ್ತೆ. ದಾದ ಇಷ್ಟ ಹೋಗಿತ್ತು ಅಂತ ಶಾಪ್ ಕಲರ್ ಕಲರ್ ಇದರಲ್ಲಿ ಒಂದು ಸಾಕಲ್ವಾ? ಎರಡು ಇದೊಂದು ಲಾಂಗ್ ಅಲ್ಲ? ಹೌದು. ಎರಡು ಬರ್ತದೆ. ಅದೇ ಒಂದ್ರಲ್ಲಿ ಎರಡು ಬರ್ತದಲ್ಲ. 100 ರೂಪಾಯಿ. ಎರಡಕ್ಕೆ ಇನ್ನೆಷ್ಟು ತೆಗಿಲಿಕ್ಕೆ ಉಂಟು? ನನ್ನೆಲ್ಲ ಏತಂದು ಎಲ್ಲಿ ಮಲ್ಲ ಉಂಟಾ? ಇದು ರಾಕೆಟ್ ಒಂದೇ ಅದು ಅಂತೆ ಮಲ್ಲಗಲ್ಲ. ವಿನೀಶ್ ವೈಶು ಬ್ಲಾಗ್ಸ್ ಅಂತ ನೋಡಿ. ವಿನೀಶ್ ವೈಶು ಬ್ಲಾಗ್. ಅಲ್ಲ ನನ್ನ ಅಣ್ಣನಿಗೆ ಹೆವಿ ಪಟಾಕಿ ಸಲ ನಿಕುಲ್ಲ ಬಲೆ ಮಂಜುನಾಥ್ ಕ್ರ್ಯಾಕರ್ಸ್ ತುಲೆ 4,000 ಈತ ಪಟಾಕಿ ತಿಕ್ಕಿದೆ. ಅಮ್ಮನ 2,000 ಬಜೆಟ್, ಎಲ್ಲ 2,000 ಬಜೆಟ್, 4,000 ಪಟಾಕಿ. ಒಂಜಿ ಬುಕ್ ಕೂಪನ್ ಕೊಡ್ತೇವೆ. ರೋಡ್ ಸೈಡೆಡ್ ಪೂರ ಪಟಾಕಿಗೆ ತೊಂಡ 4,000 ಈತ ಬರೋ ಚಾನ್ಸ್ ಇದೆ. ಅಂದಂದು ಮಸ್ತ್ ಐಟಮ್ಸ್ ಕೊಡ್ತೀರಿ. ಮಕ್ಕಳು ಡಿಸ್ಕೌಂಟ್ ಆ್ಯಂಡ್ ಬೊಕ್ಕ ಹೋಲ್ಸೇಲ್ ರೇಟ್ ಮೊಕಲ್ನ ಅವಳು ಅಂಗಡಿ ಮಾರು ಲೆಕ್ಕ ಆಯ್ತು. ಮೊಕಲ್ನ ಹೋಲ್ಸೇಲ್ ರೇಟ್ ಬೊಕ್ಕ ಬಿಡಿ ಬಿಡಿ ಪಟಾಕಿ ಪೂರ ತಿಕ್ಕುಜಿ ತಿಕ್ಕು ಗೆತ್ತೊಂಡ ಬಾಕ್ಸ್ ಗೆತ್ತು. ಫಸ್ಟ್ ಪೋಯಿ ಸೊ ಪಟಾಕಿ ಪೂರ ದೆತ್ತೊಂದು ರಿಟರ್ನ್ ಬರೋಂದಿಲ್ಲ. ನಮ್ಮ ಮುಲ್ಕಿ ರೀಚ್ ಆದ ನೆಕ್ಸ್ಟ್ ಪಡುಬಿದ್ರಿ ಸೊ ಬಲೆ ನಮ್ಮ ಇಲ್ಲಾಗ ಪೋದು ಬಸಲೆ ಎಂಚ ಉಂಡು ತೂಕ ಒಂದು ಫಸ್ಟ್ ಅವು ತೋಡು ಕೈಪಲ್ ತಿನ್ಕ ಲಾಸ್ಟ್ ಟೈಮ್ ನಡ್ತಿನ ಬಸಲೆ ಎಂಚ ಉಂಡು ತೂವಡು ಎಂಕ್ ಸರಿ ನೀರು ಪೂರ ನೀರು ರಡ್ಡು ದಿನ ಪಾಡ್ದಲ್ಲ ಹೊರ ಬೆಕ್ಕೆ ಕೋಡೆ ಬೆಕ್ಕೆ ಮಾಡ್ತೀರಿ ಆತೆ 3 ದಿನ ಪಾಡ್ದೆ ತೂಕ ಇಂಚ 10 ರೂಪಾಯಿ.
ಟೈಮ್ ಒಂಜಿ 10 ನಿಮಿಷ ಆಂಡ್ ಬರ್ತದ ಫ್ರೆಶ್ ಅಪ್ ಎಲ್ಲ ಫ್ರೆಶ್ ಅಪ್ ಎಲ್ಲ ಆಂಡ್ ಫ್ರೆಂಡ್ಸ್ ನಿಗಲು 4,000ಕ್ಕೂ ಏ ಪಾಂಡಲ ಒಂಜಿ ತೊಟ್ಟೆ ಪಟಾಕಿ ಕಂತೇರ ಕಿನ್ನ ತೊಟ್ಟೆ ಮಲ್ಲ ತೊಟ್ಟೆ 4,000 ಮಲ್ಲ ತೊಟ್ಟೆ ನಿನ್ನ ಇಟ್ಟು ಮಲ್ಲ ತೊಟ್ಟೆ ಆಯನಾತು ಮಲ್ಲ ಉಂಡ ತೊಟ್ಟೆ ಒಬ್ಬ ಉಂಡು ತೊಟ್ಟೆ ಉಂಡು ಓ ತೋಪಗನ ಏನೇನ ಉಂಡು ಬಂದು ಹೊರ ಪೂರ ಗೆತ್ತು ತಿತ್ತದಿಲ್ಲ ಬೊಕ್ಕ ಎಕ್ಸ್ಪ್ಲೇನ್ ಮಲ್ಪಗ ಒಂದಾ ಪೂರೈತೆ ಸುರ್ಕ ರಪ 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 ಸಿತ್ತಿಜೋ ಚಿಟಿ ಬಿಟಿ ಅಂತ ಬಾಕ್ಸ್ ಮಾಡು ಬೇಗ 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 ಆಯ್ತು ಬಾಕ್ಸ್ ಮುಚ್ಚಿ ಅದಕ್ಕೆ ಏತ ಪಟಾಕಿ ಒಂದು ಈತ್ ವಿನಿಶ್ ಕಾಲ್ ಮಲ್ಪರೆ ಆಪೆಲ್ಲಡ ನಂಬರ್ ಇಜ್ಜಿ ಅಂತ ಮಲ್ಲಜ್ಜಿ 4,000 ಪಟಾಕಿ ಉಂಡೆ ಏನ್ ಕೊನಾಕ್ತಾರೆ ಎಂಕೆಲಿಲ್ಲ ಕೊನಾಲೆ ಎಂಕೆನಟ್ಟು ಸೆಲೆಬ್ರೇಟ್ ಆಗ್ಬೋದು ಏನ ಪುರ ಉಂಡು ಏನ ಪುರ ಕನ್ನದುಂಡು ಉಂಡಜ್ಜಿ ಮಾಲೆ ಪಟಾಕಿ ಎಂದ ಮಾಲೆಗೆ ಬರೋದು 1,000 ಮಾಲೆ ಪಟಾಕಿ 1,000 ಮಾಲೆ ಪಟಾಕಿ ನೆಟ್ಟೆ ಡ್ಯಾನ್ಸ್ ಆಗ್ಬೋಲಿ ಅವು ವಿನಿಶರ್ದು ಡಬಲ್ ಉಂಡ ಅಂತ ಈ ಮಂಗನ್ ಮಂಗನ ಪರವಣ ಇಂಚನೆ ಓ ಒಂದು ಒಂದು ಬೇಕು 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 ಇದು ತೋರಿಸಿದ್ದಲ್ಲ ಓಲ್ಲೆ ಏರು ಕಿಂಗ್ ಜಾಂಗ್ ವಾ ಅವಿದ್ದೆ ಆರ್ನ ದುರ್ಸತ್ತ ಓಕೇರ್ನ ದುರ್ಸು ಏ ಓ ಆರ್ನ ಅಟೋಮ್ ಬಾಂಬ್ ಅವು ತುಕ ತುಕ ಸೋಪು ಒಬ್ಬ ಏತು ಮಲ್ಲ ಮಾರೆ ಏತು ಮಲ್ಲ ಅಟೋಮ್ ಬಾಂಬ್ ಅವು ಒಂದು ಆಯನ ಕೈಟ್ಟು ಬುಡೋಡು ನಕ್ಷತ್ರ ಕಡ್ಡಿ ಸುರ್ಸುರು ಕಡ್ಡಿ ಬೊಕ್ಕ ನಕ್ಷತ್ರ ಕಡ್ಡಿ ಒಂದು ಬಾಕ್ಸ್ ಓಪನ್ 10 ಪೀಸ್ ಉಂಡತ್ತ 10 ಪೀಸ್ ಉಂಡತ್ತ ನೆಲಚಕ್ರ ಅಂದು ನಿಖಿಲ್ ಪೂರ ನಿಖಿಲ್ನ ಊರುಡು ಲೋಕಲ್ ಶಾಪ್ ಪಟಾಕಿ ಗೆತ್ತೊಂಡ್ಪೇರು ಈತಿತ್ತು ಮಲ್ಲ ಮಲ್ಲ ನೆಲಚಕ್ರ ಗೆತ್ತೊಂಬರತ್ ಈತಿತ್ತು ಮಲ್ಲ ಮಲ್ಲ ನೆಲಚಕ್ರ ಗೆತ್ತೊಂಡ್ಪಾರು ಬಟ್ ಚೂರು ರಡ್ಡು ಸತಿ ತಿರ್ಗನಗ ಅವು ಡಬ್ಬ ಬಂದ್ಪುಂಡು ಕೆಲವು ಅಂದ್ ರಡ್ಡು ಸತಿ ತಿರ್ಗನಾಗ ಅವು ಬ್ಲಾಸ್ಟ್ ಹಾಕೊಂಡು ನಮ್ಮ ವರ್ಷ ನಮ್ಮ ನೆಲಚಕ್ರ ಗುಡ್ಪ 4 ವರ್ಷದಿಂಚಿ ಉಂಡೆ ಕಂಪನಿನ ಎಂಕುಲು ಪರ್ಚೇಸ್ ಕಂಪನಿ ಅತ್ತು ಕಂಪನಿದ ನೆಲಚಕ್ರ ಎಂಕುಲು ಪರ್ಚೇಸ್ ಮಲ್ಪುವ ಒಂಜಿಲ ಬ್ಲಾಸ್ಟ್ ಹಾಪುಜಿ ಓ ಪಂಡ ಒಂದು ಓ ಕಂಪನಿದ ಗೊತ್ತುಂಡ ಅಂಗಡಿದ ಪನ್ಪೇರು ಒಂಜಿ ಅಂಜ್ ಅಂತ 5 ನಿಮಿಷ
ತಿರುಗುಂಡು ಪಂದು ಬಟ್ ಮೂಜಿ ವರೆ ನಿಮಿಷ ಗ್ಯಾರಂಟಿ ಉಂಡು ತಿರುಗುಂಡು ಏತನೆಲ್ಲ ಚಕ್ರ ಮಾರಿ ಬಾಕ್ಸ್ ಡಿಪುಲ್ ಯಾರು ಚೂರು ಒಂದು 10 ದಿವಸ ಕುಂಬ್ಳೆ ದಿವಸ ಕರೆಕ್ಟಾ 10 ದಿನ ಯಾನು ಒಂದು 10 ದಿನ ಕುಂಬ್ಳೆ ಹಿಡ್ದು ಕುಲೋಡಿ ಬರ್ತೀನತ್ತ ಅಂಚೆ ಇನ್ನ ಪಿಕಪ್ ಆಪುಜ್ಜಿ ತುಳು ಆಪುನ್ ಪೂರ ಸರಿ ಆಪುನ್ ನನ್ನ ಸರಿ ಆಪುನ್ ಪೂರ ಮೂಲ್ತಲೆ ಫ್ರೆಂಡ್ಸ್ ಒಂದು ಪೂರ ಕೆಟ್ಲ ಗೊತ್ತಿಪ್ಪುನ್ ಯಾದವ್ ಪೆನ್ಸಿಲ್ ಆನಂದ್ ಬರೆಪ್ನ ಪೆನ್ಸಿಲ್ ಅತ್ತು ಪಟಾಕಿ ಪೆನ್ಸಿಲ್ ಒಂದೇ ಮಸ್ತ್ ಇಷ್ಟ ಒಂದೇ ಡ್ರೀಮ್ ಒಂದೇ ನನ್ನ ಅತ್ತೆ ಫಸ್ಟ್ ಟೈಮ್ ಕೊಲ್ಪೋನ ಲಾಸ್ಟ್ ಟೈಮ್ ಬುಕ್ ಅಲ್ಲ ಎಕ್ಸ್ಕ್ಯೂಸ್ ಮೀ ಚುಪ್ ಬೈ ಲುಕ್ಸ್ ಕುತ್ಕೊಳ್ಳಿ ಕಮೆಂಟ್ ಬರ್ತದೆ ಅವನಿಗೆ ಕಮೆಂಟ್ ಆಗ್ತಿದೆ ಹಾಕಿ ನಾನು ಅವರಿಗೆ ಸರಿ ಬೈತೇನೆ ನಾ ಫಸ್ಟ್ ಲಾಗ್ ಸ್ಟಾರ್ಟ್ ಮಾಡಿದಾಗಲೇ ಹೇಳಿದೆ ಅಣ್ಣ ತಂಗಿಯರ ಜಗಳ ತಮ್ಮರ ಜಗಳ ಆಗ್ತಾನೆ ಇರ್ತಾರೆ ನಮ್ಮ ಲಾಗ್ ಅಲ್ಲಿ ಅಂತ ಹೇಳಿದ್ದೇವೆ ನಾವೀಗ ಜಗಳ ಮಾಡ್ತಿದ್ದೇವೆ ಸೊ ನೀವು ಕೂಡ ಕಮೆಂಟ್ ಮಾಡಿ ತುಂಬಾ ಬೈದ ಸೊ ಈ ಪಟಾಕಿಯನ್ನೆಲ್ಲ ನಾಳೆ ರಿಟರ್ನ್ ಕೊಟ್ಟು ಬಿಡುವ ನಂಗೆ ಕೊಡಿ ನೆಕ್ಸ್ಟ್ ಇದು ಒಂದು ಲಕ್ಷ್ಮಿ ಬಾಂಬ್ ಲಕ್ಷ್ಮಿ ಪಟಾಕಿ ಲಕ್ಷ್ಮಿ ಪಟಾಕಿ ಒಂದು ಪೂರ ಕೆಟ್ಲ ಗೊತ್ತಿಪ್ಪು ಜಾರ ಮಲ್ಲಕ ಚಾಟಿ ಒಂದು ಕಿನ್ನ ಬಿಡಿ ಪಟಾಕಿ ಬಿಡಿ ಮುಂಚಿ ಪಟಾಕಿ ಮುಂಚಿ ಪಟಾಕಿ ಇದು ನನ್ನ ಮುಂಚಿ ಪಟಾಕಿ ಇದು ನನ್ನ ಪರ್ಸನಲ್ ಫೇವರೆಟ್ ಒಂದು ಚಿಟ್ಟಿ ಪಿಟಿ ಐದು ಬೋರ್ಡ್ ಆದಾಗೆ ಒಂದು ಫ್ರೆಂಡ್ಸ್ ಅದ ಮಸ್ತ್ ಸೇಫ್ ಚಿಟ್ಟಿ ಪಿಟಿ ಫ್ರೆಂಡ್ಸ್ ಇಂಚೆ ಇದ್ದಾರೆ ಅಂಡ ಉಂಡ ಡುಸ್ ಆತಂಡ ಒಂದು ಫ್ರೆಂಡ್ಸ್ ರಾಕೆಟ್ ಉಂಡು ಏರ್ ಬಿಡ್ತೀನಿ ಏನ ಅಲ್ಲಿ ಕುಪ್ಪಿಡಿ ಜಿಪ್ನ ಟು ಬರ್ತಪ್ನ ಎಂಚ ಫ್ರೆಂಡ್ಸ್ ನ ಕಲ್ಲ ಇಲ್ಲ ಪೋದ್ ಬೂರ ಅಂದತ್ತ ಫ್ರೆಂಡ್ಸ್ ನಕ್ಕೆ ಗಿಲ್ಲ ಕೊಟ್ಟು ಫುಲ್ಲು ಬೂಲಡೆ ಫ್ರೆಂಡ್ಸ್ ನಿಕೋಲ್ಪುರ ಎಲ್ಲ ಇಲ್ಲಾರ್ದು ದೀಪಾವಳಿ ದಾನಿ ಪಟಾಕಿ ಬರ್ಪಿನಲ್ಲಿ ಇಲ್ಲಾದಿಲ್ಲ ಕುಲ್ಲರ್ಚಿ ವಿನೀಶ್ ರಾಕೆಟ್ ಬಿಡ್ಪೆಗೆ ಆ ರಾಕೆಟ್ ಬರ್ತದೆ ಉಲ್ಲಾದು ಲೈವ್ ಮೂರನೇ ಫ್ರೆಂಡ್ಸ್ ಸಿಂಗಲ್ ಶಾಟ್ ನಿಂಕಲೇರಲ್ಲ ಕಮೆಂಟ್ ಅಂತ ಉಡೇತೆ ಬಿಡ್ಪೆ ನಿಂಗೆ ಲಾಸ್ಟ್ 2 ಉಂಟು ಲಾಸ್ಟ್ 2 ಉಂಟಾ ಅಲ್ಲ ಒಂದು ದಾದ ಶಾರ್ಟ್ಸ್ ಎಷ್ಟದ್ದು 15 15 ಕಲರ್ ಶಾರ್ಟ್ಸ್ 15 ಶಾರ್ಟ್ಸ್ ಉಂಟು 50 ನಂಗೆ ಬರ್ತಿದ್ದೆ ಇಲ್ಲಿ ನೋಡಿ ಫ್ರೆಂಡ್ಸ್ ಹೊಡೆಗಿಂತ ತುಂಬಾ 30 ಶಾರ್ಟ್ಸ್ ಇಲ್ಲಿ ಬರ್ತಿದೆ ನೋಡಿ 30 ಶಾರ್ಟ್ಸ್ ಇಲ್ಲಿ ಎಲ್ಲ ಅಂಜಿ ದೀಪಾವಳಿ ದಾನಿ ಫುಲ್ ಆಕಾಶದ ಕಲರ್ ಪೂರ ಚೇಂಜ್ ಆಪುಣ ಮಲ್ಟಿ ಕಲರ್ಸ್ ತಟ್ಟದು ಇತ್ತೆ ನಿಂಗೆ ಗೊಂದಿ ಕುಡ್ಲದ ಜಾದವು ಪಲ್ಲಿ ಮಂಜುನಾಥ ಮಂಜುನಾಥ ಪಟಾಕಿ ಅಂಗಡಿದೊಂದು ಸೀಕ್ರೆಟ್ ಬಂದ್ಬಿಟ್ಟುಲೆ ಮಂಜುನಾಥ ಕ್ರ್ಯಾಕರ್ ಶಾಪ್ ಡಾಕ್ಲು ಬ್ರ್ಯಾಂಡೆಡ್ ಪೂರ ಬ್ರ್ಯಾಂಡೆಡ್ ಕಂಪನಿ ಗನಗೆ ತಂಪುನ ಪೂರ ಕ್ರ್ಯಾಕರ್ಸ್ ಎಲ್ಲ ಅಂದು ಓಲ ಲೋಕಲ್ ಇಜ್ಜಿ ಲೋಕಲ್ ಬೊಕ್ಕ ನಮ್ಮ 4-5 ವರ್ಷ ಉಂಟು ನಮ್ಮ ಅಲ್ಪ ಪೋದು ವರ್ಷ ಅಲ್ಪನೆ ನಮ್ಮ ಪರ್ಚೇಸ್ ಮಲ್ಪುನ ಒಂಜಿಲ ಫ್ಲಾಪ್ ಇಜ್ಜಿ ಅತ್ತ ನಿಂಕುಲ್ ಪೂರ ಲೋಕಲ್ ಗೆಟಪ್ ಬರತ್ತ ಐಟೇನಿನಿ ಆಲ್ ತೂಯ ಒರಿ ಪಡುಬಿದ್ರಿದಾಯೆ ಎರಡೆರಡು ತೊಟ್ಟೆಗೆ ನಂಟಿತ್ತು ಕ್ರ್ಯಾಕರ್ಸ್ ಆತೆ ಸೌಲಭ್ಯ ಉಂಟು ಎಂಕುಲ್ ಪೋರೆದು ಪ್ರತಿ ಕ್ರ್ಯಾಕರ್ಸ್ ವಿತ್ 50% ಆಫ್ ಉಂಡೆ ಇಂಚಿಂದೋವೆಂದು ಎವ್ವಲ್ಲ ಅಂಗಡಿ ಕೊಲ್ಪೆರ ಫ್ರೆಂಡ್ಸ್ ನಿಂದಲೇ ಕಮೆಂಟ್ ಆಗ್ಲಿ ತೂಕ ಅಂದ ಅವು ಹೋಲ್ಸೇಲ್ ಅಂಗಡಿ ಹೋಲ್ಸೇಲ್ ಮಸ್ತ್ ಚೀಪ್ ಆದ ಕೊರ್ಪೇರು ಬ್ರ್ಯಾಂಡೆಡ್ ಕಂಪನಿ ನಿಂಕಲ್ಲಿ ಏನ್ ಮಾಡಲ್ಲ ಬರ್ಲಿ ಬ್ರ್ಯಾಂಡೆಡ್ ಕಂಪನಿ ಏನಂತ ಅಡಿಗೆ ಹೋಗ್ತುನ ಒಂದು ನಮ್ಮ ಪೊಸತ್ತು ಟ್ರೈ ಮಲ್ತೊಂದುಲ್ಲ ಅವು ಏನ ಚಾಕ್ಲೇಟಾ
ಇದು ಒಂದು ಮುಂಚಿ ಪಟಾಕಿ ಉಂಡೆಂಕುಲು ಅಜಂತ ಕಂಪನಿಗೆ ತನ್ನ ನಮ್ಮ ಏಪಲ ಬಿಜಿಲಿ ಟ್ರೈ ಅಂತಂದು ಬಿಜಿಲಿ ಜಿಂಡ ಸೋನಿ ಬಿಜಿಲಿ ಜಿಂಡ ಸೋನಿ ಮುಂಚಿ ಪಟಾಕಿ ಡೆಪೊಂದಿತ್ನ ಅವು ಶಾಪ್ ಹೊಸತ್ತು ಅಜಂತ ಶಾಪ್ ಪಂತೇರು ಐತ ಸೌಂಡ್ ಎಲ್ಲೆಲ್ಲಿ ಅಟೋಮ್ ಬಾಂಬ್ ಆತ್ ಸೌಂಡ್ ಉಂಡು ಪಂಟ್ ತೂಕ ನಮ್ಮ ಎಲ್ಲೆ ಒಂದೊಂಜಿ ಟ್ರೈ ಮಲ್ಪೊಡಿ ಒಂದೊಂಜಿ ಟ್ರೈ ಮಲ್ಪೊಡೆ ಎಂಚ ಉಂಡು ಪಂಡು ಎಲ್ಲೆ ಅಕ್ಕ ನಿಂಕು ಚಿನ್ನ ಸುಸು ಕಟ್ಟಿ ಸ್ವಲ್ಪ ಮಲ್ಲ ಸುಸು ಕಟ್ಟಿ ವೈಕಿ ಸ್ವಲ್ಪತ್ತದೆ ಸೂಕ ಬಲ್ಲೆ ಹೊರನೆಟ್ಟ ಸೈಲೆಂಟ್ ಚೂಡ ಮಸ್ತ್ ಆಸೆ ಉಂಡು ಕಲರ್ ಅವು ಕಲರ್ಗೆ ಯಬ್ಬ ಅವು ಏನು ಸರಿಗೆ ಬಗ್ಗದೀನಿ ಬ್ರಾಂಡೆಡ್ ಕಂಪನಿ ಕಲರ್ ಉಂಡ ಸಿಲ್ವರ್ ಗೋಲ್ಡನ್ ನಮ್ಮ ಏಪಲ ಲೋಕಲ್ ದೇ ಪರ್ಚೇಸ್ ಮಲ್ತೊಂದಿತ್ನ ದುಂಬು ಒಂಜಿ 4-5 ವರ್ಷ ಪಿರಾವ್ ಅವು ದಾದಾಪುಂಡು ಪಂಡ ಪೂರ ಶಾಪ್ ಪುಟ್ಲ ಅಂಚೆ ಪುರಿ ಕೆಲವೊಂದು ಶಾಪ್ ಪುಡ ಬೊಕ್ಕ ಶಾಪ್ ಚೇಂಜ್ ಮಲ್ತೊಂದೆ ಇತ್ತ ಬಟ್ ಐಟ್ಲ ಒಂಜಿ 20-30% ಲಾಸೇ ಅವಂತಿತ್ನ ಫೇಲ್ಯೂರ್ ಅವಂತೆ ಇತ್ತಂಡು ಇತ್ತೆ ನಮ್ಮ ಮ್ಯಾಂಗ್ಳೂರ್ದ ಅವು ಕಾಸ್ಟ್ರೀಟ್ ಪೋಪುನ ಸಾದಿಡ್ ಮಾರ್ಕೆಟ್ ರೋಡ್ ಉಂಡು ಅಲ್ಪ ಮಂಜುನಾಥ್ ಕ್ರ್ಯಾಕರ್ಸ್ ಪಂಟ್ ಒಂದುದಾಲ ಪ್ರಮೋಷನ್ ವಿಡಿಯೋ ಅತ್ತು ಬಟ್ ನಮ್ಮ ವರ್ಷ ಅಲ್ಪನೆ ಪರ್ಚೇಸ್ ಮಾಡ್ಕೊನು ಅಂಚಾನೆ ಇತ್ತೆ ಪನೊಂತುಲ್ಲೆ ಇಂಕೊಲು 4 ವರ್ಷ ಇಂಚಿ ತೂವಂತುಲ್ಲ ಒಂಜಿಲ ಫ್ಲಾಪ್ ಇಜ್ಜಿ ಐಟ್ ಬೊಕ್ಕ ಬಜೆಟ್ ಫ್ರೆಂಡ್ಲಿಲ ಉಂಟು ಅಲ್ಪ ಹೋಲ್ಸೇಲ್ ಅಂಗಡಿ ಅವು ಸೊ 4,000 ಈತ್ ಪಟಾಕಿ ಬೈದುಂಡು ಬೊಕ್ಕ ಈ 30 ಶಾರ್ಟ್ಸ್ ಉಂಡತ್ತ ಲೋಕಲ್ ಶಾಪ್ ಹುಡುಕೋದಕ್ಕೆ ಒಂಜೂವರೆ ಸಾವಿರ ಪನ್ಪೇರು ಬಟ್ ನಮ್ ಎಂಕ್ಲೆಗೂ ಒಂದು 30 ಶಾರ್ಟ್ಸ್ ಎಷ್ಟಕ್ಕೆ 650 650 ತಿಕ್ಕದಂಡು ಏರಾಂಡ್ಲ ಪಟಾಕಿ ಪರ್ಚೇಸ್ ಮಲ್ಪೊಡು ಪಂಡ ಮ್ಯಾಂಗ್ಳೂರ್ ಕುಡ್ಲಕ್ ಹೋರಾಗಿತ್ತಿಂದ ಮ್ಯಾಂಗ್ಳೂರ್ಡ್ ಮಂಜುನಾಥ್ ಕ್ರ್ಯಾಕರ್ಸ್ ಪಂಡು ಉಂಡು ಕಾರ್ ಸ್ಟ್ರೀಟ್ ಮಾರ್ಕೆಟ್ ರೋಡ್ ಉಂಡವು ಅಲ್ಪ ಪೋದು ಪರ್ಚೇಸ್ ಮಲ್ಪೊಲಿ ಪಟಾಕಿ ಪಂಪೆಂದ ಎಂಕೆಗ್ ಐಟ್ ಎಕ್ಸ್ಪೀರಿಯನ್ಸ್ ನಿಂಕುಲು ಹೊಸತ್ ಅಂಗಡಿ ಕೊತ್ತು ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತೆ ಪಟಾಕಿ ಬುರ್ತಿನ ಅಂತ ಎಂಗೆ ಕಮೆಂಟ್ ಅಂತ ತಿಳಿಪೊಲಿ ಸೊ ಎಂಕುಲು ನೆಕ್ಸ್ಟ್ ಲಾಗ್